ಅಂತದು ಸೊಲ್ಮೆಲು ಮಾತೆರೆಗ್ಲ ಚಿಕನ್ ಸುಕ್ಕ ಕೋರಿ ಸುಕ್ಕ ನಮ್ಮ ಏಪಲ ಮನ್ಪುವ ಎಂಚ ಮನ್ಪುವ ಬಾರಿ ಬಂಗ ಬತ್ತು ಮನ್ಪುವ ಇನಿ ನಮ್ಮ ರಪಕ್ಕ ಕೆಲವೇ ನಿಮಿಷಡು ಅದೇ ಟೇಸ್ಟಿ ಆದ್ ರಪಕ್ಕ ಏನೊಂಜಿ ಚಿಕನ್ ಸುಕ್ಕ ಮನ್ಪುಗ ಇನಿ ಯಾನ್ ಮನ್ಪುನು ಬಾಯ್ಲರ್ ಕೋರಿದ ಸುಕ್ಕ ಯಾನು ಎನ್ನ ಚಾನಲ್ಡು ಮಸ್ತ್ ಸುಕ್ಕ ಪಾರ್ದೆ ಅಂಡ ಟೈಸನ್ ಸುಕ್ಕನ್ ಪಾರ್ದಿನಿ ಬಾಯ್ಲರ್ ಸುಕ್ಕ ಬಾಯ್ಲರ್ ಚಿಕನ್ ಸುಕ್ಕ ಪಾರ್ದಿಜಿ ಇನಿ ನಮ್ಮ ಕ್ವಿಕ್ ಆ್ಯಂಡ್ ಈಸಿ ಆದ್ ಬಾಯ್ಲರ್ ಚಿಕನ್ ಸುಕ್ಕ ಮನ್ಪುಗ ಎನ್ನ ಸ್ಟೈಲ್ ಏರ್ಲ ಬಿನ್ನೇರ್ ಬತ್ತನ ರಪಕ್ಕ ಚಿಕನ್ ಸುಕ್ಕ ಎಂಚ ಮನ್ಪುನು ಯಾನೆಂಚ ಮನ್ಪುವೆ ಪಂದ್ ಇನಿತ ವೀಡಿಯೋಡು ನಿಕ್ಲೆ ಶೇರ್ ಮನ್ಪುವೆ ಅಂಚೆನೆ ನಿಕ್ಲೆಗ್ಲ ರಪಕ್ಕ ಏರ್ಲ ಬಿನ್ನೇರ್ ಬತ್ತನ ರಪಕ್ಕ ಚಿಕನ್ ಸುಕ್ಕ ಮಲ್ಪುಲಕ ಇನಿ ಯಾನ್ ತೋಜ್ಪಾವೆ ಓಕೆ ಬಲೆ ಈಸಿ ಆ್ಯಂಡ್ ಕ್ವಿಕ್ ಚಿಕನ್ ಸುಕ್ಕನ್ ಎಂಚ ಮನ್ಪುನು ಪಂದ್ ತೂಕ ಪೋಯಿ. ಓಕೆ ಮೂಲು 1 kg ಚಿಕನ್ ಉಂಡು ಒಂದು ಬಾಯ್ಲರ್ ಚಿಕನ್ ಪಂಡ ಮೆದು ಚಿಕನ್ ಪಂದ್ 1 kg ಚಿಕನ್ದು ತಂದೆ ಯಾನಿನಿ ಇದನ್ನು ಮ್ಯಾರಿನೇಟ್ ಮಂತಿ ಓಡುಂದಿಜ್ಜಿ ಆಂಡ ನಮ್ಮ ರಪಕ್ಕ ಮನ್ಪುನಗ ನಮ್ಮ ಒಗ್ಗರ್ನೆ ಕಾಯಿನೇಟ ಒಂತೆ ಮ್ಯಾರಿನೇಟ್ ಮಂತಿನ ಒಂತೆ ಉಪ್ಪು ಖಾರ ಒಯ್ಪುಂಡು ಪಂದ್ ಇಜಿನ ಮನ್ಪೊಡು ಪಂದಿಜ್ಜಿ ಅಂಚೆನೆ ಪಾಡೊನುಲಿ ನಮ್ಮ ನೀರುಳ್ಳಿ ಫ್ರೈ ಆಯ್ರಂತೆ ಪೊರ್ತು ಬೋಡ ತಾ ಫ್ರೈ ಅನಗದಂತೆ ಒಯ್ತ ನಡು ಪಂದ್ ಒಂಚೂರು ಮ್ಯಾರಿನೇಟ್ ಮಂತಿ ಕಂದೆಕ್ ಮೂಲೊಂಜಿ 1/4 ಚಮಚ ಮಂಜಲ್ 1 kg ಕೋರಿ ಕುಡೋರ ಪಾಡರುಂಡು ಪೂರ ಅಂದು ಜಸ್ಟ್ ವರ ಒಂತೆ ಪೊರ್ತು ಉಪ್ಪುಂಡ ತೈಕ್ ಬೊಡದೊಂಚೂರು ಪಾಡು ನಾತೆ 1/4 ಚಮಚ ಯಾವು ಬೊಕ ಜಾಸ್ತಿ ನಮ್ಮ ಮಸಾಲೆಗೆ ಪಾಡುವ ಬೊಕ ಒಂಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಇಂದುಲಂಚೆನೆ ಒಂಚೂರು ಖಾರ ಒಯ್ತ ನಡೊಂದು ಬೊಕ ಪೂರ ಕುಡೋರ ಪಾಡೆರುಂಡು ಅಂಚೆನೆ ಒಂಜಿ ಅರ್ಧ ಚಮಚ ಗರಂ ಮಸಾಲ ಬೊಕ್ಕ ಒಂಜಿ 4 ಡ್ರಾಪ್ ಲೆಮನ್ ಜ್ಯೂಸ್ ಜಾಸ್ತಿ ಬೊರ್ಚಿ 4 ಡ್ರಾಪ್ ಯಾವು ದಯಪಂಡ ಕುಡೋರ ಪೂರ ಪಾಡೆರುಂಡ ಐಕ್ ನಾನೊಂಜಿ ಅರ್ಧ ಚಮಚ ಉಪ್ಪು ಇತ್ತೊಂಜಿ 1 ಸ್ಪೂನ್ ದಾತಿ ಅನ್ಮೂಲ ಕರ್ಡ್ ಪಾಡು 1 ಸ್ಪೂನ್ ದಾಯಪಂಡೊಂದು ಚಿಕನ್ ಮೆದು ಆಯರೆ ಯಾವ ಜಾಸ್ತಿ ಬೊರ್ಚಿ 1 ಸ್ಪೂನು ನನಂದೇನು ಲಾಯ್ಕಡ್ ಮಿಕ್ಸ್ ಮನ್ಪುಗ ಆತನಾಗ ನಮಕ್ ನೀರುಳ್ಳಿ ಪೂರ ಕಟ್ ಮನ್ಪೆರುಂಡತ ಆತನಾಗ ಒಂದು ಲಾಯ್ಕಡ್ ಒಂಚೂರು ಉಪ್ಪು ಖಾರ ಒಯ್ತನುಂಡು ಲಾಯ್ಕಡ್ ಮ್ಯಾರಿನೇಟ್ ಮಂತಿಂಡ ಈ ಕರ್ಡ್ಲ ಪಾಡ್ಂಡ ಬೇಗ ಬೇಯ್ಪುಂಡು ಒಬ್ಬಕ ಮಸ್ತ್ ಮೆದು ಆಪುಂಡು ತಂದು ಇಂಚೆನೆ ಉಪ್ಪಡು ನಮ್ಮನ ನೀರುಳ್ಳಿ ಪೂರ ಕಟ್ ಮನ್ಪುಗ ಜಾಸ್ತಿ ದಿವೋಡು ಪಂದಿಜ್ಜಿ ನಿಕ್ಲು ಟೈಮ್ ಇತ್ತನ ದೀಲೆ ದಿವೋಡೆ ಪಂದದಾಲ ಇಜ್ಜಿ ಇಂದು ಕ್ವಿಕ್ ಆ್ಯಂಡ್ ಈಸಿ ಆತ ಅಂಚ ದಿವೋಡು ಪಂದಿಜ್ಜಿ ಇಂದು ಆಪ್ಷನಲ್ ಮ್ಯಾರಿನೇಟ್ ಮಂತಿಜಿಂಡಲ್ಲ ಆಪುಂಡು ಯಾನು 1 kg ಚಿಕನ್ಗೆ ಮೂಲು ಮೀಡಿಯಮ್ ಸೈಜ್ ಒಂಜಿ ನೀರುಳ್ಳಿದ ತಂದೆ ಇಂದೆ ಕೊಂತೆ ನೀರುಳ್ಳಿ ಜಾಸ್ತಿ ದಯಪಂಡ ನಮ್ಮ ಕಾರೆಪ್ಪು ಗಸಿ ಮಸ್ತ್ ಬೋಡಾಂಡ ಒಂತೆ ನೀರುಳ್ಳಿ ಜಾಸ್ತಿ ಪಾಂಡ ಎಡ್ಡೆ ಅಪ್ನೆ ನಾನು ಮೂಲು ರಡ್ಡ್ ನೀರುಳ್ಳಿದ ತಂದೆ ನಾನಂದೇನು ಕಟ್ ಮಂತೋನ್ಗ ನೀರುಳ್ಳಿನಂತೆ ಸ್ಲೈಸ್ ಅದು ಕಟ್ ಮಲ್ತೊನ್ಲೆ ಮಲ್ಲ ಮಲ್ಲ ಬೊಡ್ಚಿ ಇಲ್ಲಿ ಉಪ್ಪಡು ನಾನೊಂಜಿ ಅರ್ಧ ನೀರುಳ್ಳಿ ನಮಕ್ ಕೂಡ ಬೋಡು ನಮ್ಮ ಒಗ್ಗರಣೆ ರೆಡಿ ಮನ್ಪುವತ ಐಕಂದು ನೀರುಳ್ಳಿ ಪಾಡೊಂದುಲ್ಲೆ ನಾನೊಂಜಿ ಅರ್ಧ ನೀರುಳ್ಳಿ ಬೋಡು ಅವು ಪನ್ಪೆ ಒಯ್ಕಂದು ನೀರುಳ್ಳಿ ಬೋಡಂಡ ಜಾಸ್ತಿ ಇಲ್ಲ ಪಾಡೋನ್ಲೆ ಯಾನ್ ಮೂಲು ರಡ್ಡ್ ಮಾತ್ರ ದತ್ತೊಂದಿನಿ ರಡ್ಡೆ ದತ್ತ ನೋಡೋದು ಬಂದಿಜ್ಜಿ ಕೋರಿಗೆ ಪಲ ನೀರುಳ್ಳಿ ಪಾಡ್ನತ್ತು ಸೋಕಾಪುನುಗೆ ಅಂಚ ಬೊಕ್ಕಲ ನೀರುಳ್ಳಿ ಪಾಡ್ನತ್ತು ಸೋಕಾಪುನಂದು ನೀರುಳ್ಳಿ ಅದೇ ಫ್ರೈ ಆಯ್ನಾತ್ ಕೋರಿದ ಕಜಿಪು ಪರಿಮಳ ಜಾಸ್ತಿಗೆ ಟೇಸ್ಟ್ ಜಾಸ್ತಿಗೆ ಅಂಚ ಅದು ಜಾಸ್ತಿ ಪಾಡೋನಲ್ಲಿ ಜಾಸ್ತಿ ಫ್ರೈ ಮಾಡಿ ಯಾನು ನಾನ್ ಸ್ಟಿಕ್ ಬಾಜಾನ ದತ್ತೊಂದೆ ಯಾನು ಏಪಲ ಮಣ್ಣದೇಟೆ ಮನ್ಪುನು ಚಿಕನ್ ಫಿಶ್ ಪುರ ನಿಕುಲ್ ತೂದಿಪ್ಪರ್ ಇನ್ನು ಯಾನು ನಾನ್ ಸ್ಟಿಕ್ ದತ್ತೊಂದೆ ದಾಯಪಂಡ ಇಂದು ನಮ್ಮ ಪೂರ ಪೊಡಿ ಪಾಡ್ದು ಮಲ್ಪುನ ಸುಕ್ಕಾಯಿನ ಬೇಗ ಕರಂಚುನ ಚಾನ್ಸಸ್ ಉಪ್ಪುಂಡು ನಮ್ಮ ಮಣ್ಣದ ಬಿಸಲೆ ಐಕ್ ಬೋಡದೆ ಅನ್ಮೂಲ್ ನಾನ್ ಸ್ಟಿಕ್ ದೊತ್ತೊಂದೆ ಒಂದಿನ ನಾನ್ ಸ್ಟಿಕ್ದೆ ಎಡ್ಡೆ ಪಂದ ನಾನ್ ಸ್ಟಿಕ್ ಅತ್ತನ ಅಲ್ಮಿನಿಯಂ ಲಾವು ಅಣ್ಣ ಮಣ್ಣದೆಟ್ಟು ಕರಂಚುಂಡು ಪಂದ ಆಪುಂಡು ಮಲ್ಪರೆ ಬಲ್ಲಿಂದತ್ತು ಬಟ್ ಯಾನಿನಿ ದೆಟ್ಟು ಮಂತೊಂದುಲ್ಲೆ ಬೊಕ್ಕ ಇತ್ತೆ ಮೂಲೆ ನಾನು 1 ಸ್ಪೂನು ತುಪ್ಪ ಪಾಡೊಂದುಲ್ಲೆ ಬೊಕ್ಕ ಒಂಚೂರು ತಾರದೆಣ್ಣೆ ಮೈತೊಂದುಲ್ಲೆ ತಾರದೆಣ್ಣೆನೆ ಮೈಪ್ಲೆ ಸೋಕಾಪುಂಡು ಅಂತೆ ತಾರದೆಣ್ಣೆ ಮೈತೊಂದುಲ್ಲೆ ಮೂಲು ಎಣ್ಣೆಲ ತುಪ್ಪಲಂತೆ ಬೆಚ್ಚಾನಾಗ ಈ ನೀರುಳ್ಳಿನ ಪಾಡೋನ್ಗ ಇದೆಂದೆಕ್ ಒಂಜಿ ರಡ್ಡ್ ಗೆಲ್ಲು ಬೇಸೊಪ್ಪು ಪಾಡೋನ್ಗ
ನೀರುಳ್ಳಿ ಫ್ರೈ ಆಯ್ರೆ ಎತ್ತು ಪೊರ್ತುಂಡದು ಲೈಕೆ ನಾನು ಚಿಕನ್ ಅಂತ ಮ್ಯಾರಿನೇಟ್ ಮಂತೀತೀನಿ ಈಜಿನ ಅಪ್ಪಗಪ್ಪಗಾಂಡ ಖಾರ ಆತು ಖಾರ ಪುಳಿನಾತು ಒಯ್ಪು ಜತ ಚಿಕನ್ ಐಕೆಡ್ಡೆ ಒಯ್ಪಡು ಪಂದು ನೀರುಳ್ಳಿ ಎಡ್ಡೆ ಫ್ರೈ ನಮಕ್ ವಾ ರೆಸಿಪಿ ಚಿಕನ್ದ ವಾ ರೆಸಿಪಿ ಮನ್ಪೊಡಲ್ಲ ನಮಕ್ ಜಾಸ್ತಿ ಟೈಮ್ ಪೋಪುನೇ ಈ ನೀರುಳ್ಳಿ ಫ್ರೈ ಆಯ್ರೆ ನೀರುಳ್ಳಿ ಎಡ್ಡೆ ಫ್ರೈ ಆವಡು ಓಕೆ ಯಾವು ನಿಕ್ಲೆ ಬೋಡಣ ನನ್ನಲ್ಲ ಕೆಂಪಾಯಿನತ್ತು ಫ್ರೈ ಮಲ್ತೊನೊಲಿ ಯಾನ್ ಈತೆಟ್ ಉಂತಾವೆ ನನಗೆ ಮಸಾಲೆ ಪಾಡ್ನಾಗ ಗ್ಯಾಸ್ನ ಸಿಮ್ ಉಡ್ದೀಕ ಇಜನ ಕರಂಚುಂಡು ಇಜನೊಂಜಿ ಮೆಥಡ್ ಉಂಡು ಪೂರೆನ್ಲೊಂಜಿ ಪ್ಲೇಟ್ಗೆ ಪಾಡ್ದಿವೊನ್ಲೆ ಬೊಕ್ಕ ಮಸಾಲೆ ನೆಕ್ ಪಾಡ್ದು ರಪಕ್ಕ ಮಿಕ್ಸ್ ಮಲ್ತೊನ್ಲೆ ಆತುಂಡ ಎಲ್ಯ ಒಂಜಿ ಪ್ಲೇಟ್ಗೆ ಪೂರ ಮಸಾಲೆನ ಎಲ್ಯ ಒಂಜಿ ಪ್ಲೇಟ್ಗೆ ಪಾಡ್ದಿದ್ದು ಐಕೊಂಚೂರು ನೀರು ಮೈತದು ಚೂರು ಮಿಕ್ಸ್ ಮಂತದು ಬೊಕ್ಕ ಪಾಡೊನ್ಲೆ ಎಕಡ್ ನಮ್ಮ ಪೂರ ಚೂರು ಚೂರು ಪಾರ್ದು ಅಂಚೆ ನಿತ್ತೆಲ್ಲ ಪೂರ ಚೂರು ಚೂರು ಪಾಡ್ಗ ಒಂಜಿ 1/4 ಚಮಚ ಮಂಜಲ್ ಬೊಕ್ಕ ಖಾರ ನಮಕ್ ಇಂಚ ಬೋಡ ಅಂಚ ಮುಂಚಿದ ಪೊಡಿ ಯಾನ್ ಮುಲು 1 ಚಮಚ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ನಿಕ್ಲೆ ಜಾಸ್ತಿ ಬೋಡಂಡ ಜಾಸ್ತಿಲ ಪಾಡೊನೊಲಿ ಅಂಚೆನೆ ಮುಲು 1 ಚಮಚ ಗರಂ ಮಸಾಲ ಪೌಡರ್ ಪಾಡೊಂದುಲ್ಲೆ ನೆಟ್ಟಲ ಸ್ಪೈಸಸ್ ಇಪ್ಪುಂಡು ಅಂಚ ಅದು ಮುಂಚಿದೊಡಿಯೇ ಜಾಸ್ತಿ ದೊರ್ಪೋಡು ಬಂದಿಜ್ಜಿ ಬೊಕೊಂಜಿ ಅರ್ಧ ಸ್ಪೂನ್ ಮುಲು ಪೆಪ್ಪರ್ ಪಾಡೊಂದುಲ್ಲೆ ಬೊಕ್ಕ 1 ಸ್ಪೂನು ಕೊತ್ತಂಬರಿ ಪೌಡರ್ ಅಂಚೆನೊಂಜಿ ಅರ್ಧ ಸ್ಪೂನು ಜೀರಾ ಪೌಡರ್ ಪಾಡ್ಲೆ ಯಾನ್ ಮೂಲು ಕೊತ್ತಂಬರಿ ಜೀರಿಗೆ ಒಟ್ಟಿಗೆ ಪೌಡರ್ ಮಂತೀತೆ ಅಂಚ ಐನಟ್ 1/2 ಸ್ಪೂನ್ ಪಾಡ್ವೆ ಅತ್ತುಂಡ ನಿಕಳ್ಳ ಚಿಕನ್ ಮಸಾಲ ಫಿಶ್ ಮಸಾಲ ಅವುಲ ಇತ್ತುಂಡ ಅವಲೊಂಜಿ 1 ಸ್ಪೂನ್ ಪಾಡೊನ್ಲ ಎಡ್ಡೆ ಹಾಪುಂಡು ಯಾನ್ ಮೂಲು ಕೊತ್ತಂಬರಿ ಜೀರಿಗೆ ಒಟ್ಟಿಗೆ ಪೊಡಿ ಮಲ್ತಿನದ ಹತ್ರ 1/2 ಸ್ಪೂನ್ ಪಾಡೊಂದೆ ನಿಕುಲು 1 ಚಮಚ ಕೊತ್ತಂಬರಿ ಪೌಡರ್ ಅರ್ಧ ಚಮಚ ಜೀರಾ ಪೌಡರ್ನು ಪಾಡೊನ್ಲೆ ಮಸಾಲ ಪಾಡಿ ಬೊಕ ಜಾಸ್ತಿ ಪೊರ್ತುಂದು ಮನ್ಪೊರ್ಚಿ ಕೈಪೆ ಬರ್ಪುಂಡು ಕಜ್ಜಿ ರಪಕ್ಕ ಒಂಜಿ ಮಿಕ್ಸ್ ಕೊರ್ದು ನೇಟ್ ಮಂತೀತಿನ ಚಿಕನ್ ಪಾಡೊನೋಡು ಫುಲ್ ಮಿಕ್ಸ್ ಕೊರ್ಲೆ ಪೊಡಿ ಪೂರ ಒಗ್ಗರಣೆ ಉಂಡವು ಪೊಡಿ ಪೂರ ಮಿಕ್ಸ್ ಆವಡು ತುಲೆ ಮ್ಯಾರಿನೇಟ್ ಮಂತೀನೆಟ್ ನಮಕ್ ಮೂಲು ಉಪ್ಪು ಪುಳಿ ಪೂರ ಸಾಧಾರಣ ಒಯ್ತುದು ಉಪ್ಪುಂಡು ಇತ್ತೆ ಫುಲ್ ಒಂಜಿ ಮಿಕ್ಸ್ ಆಯಿನೆ ಒಂಜಿ ಅರ್ಧ ಲಿಂಬೆ ಪುಳಿನ ಪುಂಟೊನ್ಗೆ ಎಕಡೆ ಅರ್ಧ ಪಾಡಿಯ ಇತ್ತೆ ಅರ್ಧ ಪಾಡಿಯ ಟೋಟಲ್ 1 ಲಿಂಬೆ ಪುಳಿ 1 kg ಕೋರಿಗೆ ಎಲ್ಲಿಯತ್ತು ಜ್ಯೂಸ್ ಮಸ್ತ್ ಪುಳಿ ಜ್ಯೂಸ್ ಮಸ್ತ್ ಇತ್ತಂಡ ಜ್ಯೂಸ್ ಚೂರು ಇತ್ತನ ಕುಡೊಂಜಿ ಅರ್ಧ ಆ್ಯಡ್ ಮನ್ಪುಲೆ ಇತ್ತೆ ಲಿಂಬೆ ಪುಳಿ ಪಾರ್ದಲ ಫುರ್ಲು ಮಿಕ್ಸ್ ಕೊರ್ಕ ಎಕಡೆ ನಮ್ಮ ಅರ್ಧ ಚಮಚ ಮಾತ್ರ ಉಪ್ಪು ಪಾಡ್ದಿನಿ ಇತ್ತೆಂದು ಬೇಯಿನಾಗನೆ ನೆಕ್ ಉಪ್ಪುಲ ಪಾಡೊನ್ಗೆ ಒಂಚೂರು ಇತ್ತೆ ನಮ್ಮ ಅಂಜಿ ಅಂದಾಜಿಗೆ ಉಪ್ಪು ಪಾಡೊನೋಡು ಎಕಡ್ದಲ್ಲಿ ಇತ್ತೆದಲ್ಲ ತೂದು ಇತ್ತೊಂಜಿ 1 ಸ್ಪೂನ್ ದಾತು ಪಾಡೊಂದುಲ್ಲೆ ನನ್ನ ಬೊಕ್ಕ ಚಪ್ಪೆ ಅಂಡ ಬೊಕ್ಕ ಪಾಡೊನೊಲಿ ಇತ್ತೆ ಈತಿ ಯಾವು ಇತ್ತೆ ಮಿಕ್ಸ್ ಆಯಿ ಬೊಕ್ಕ ಈ ನಮ್ಮ ಮ್ಯಾರಿನೇಟ್ ಮಂತಿತ್ತಿನ ಬಾಜನದ ಅದೊಂಡ ಇಟ್ಟು ಮಸಾಲೆ ಪೂರ ಉಪ್ಪುಂಡ ಕೊಂಚ ಅರ್ಧ ಗ್ಲಾಸ್ ನೀರು ಮೈತದು ಚಿಕನ್ ಬೇಯ್ಯರೆ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ಗ ಈ ಬಾಯ್ಲರ್ ಕೋರಿಗೆ ನೀರು ಪೂರ ಬೋಡು ಪಂದಿಜ್ಜಿ ನಮ್ಮ ಇಂಚ ಪುಳಿ ಮುಂಚಿದಾರೆ ಪುಡು ಬೇಯ್ಯರ್ ದೀಪುನಂಡ ಇಂದು ನಮ್ಮ ಪೊಡಿ ಆಯ್ನಟ್ಟು ಒಂಜಿ ಅರ್ಧ ಗ್ಲಾಸ್ ನೀರು ಅವು ಒಂಜಿ ಸಿಕೆಟೆ ಬೇಯ್ಪುಂಡು ಪನ್ಪೆರ್ ಅಂಚ ಬಾಯಿ ಮುಚ್ಚಿ ದೀಂಡಲ ಅಡೇಗೆ ಬೇಯ್ಪುಂಡವು ಜಾಸ್ತಿ ಪೊರ್ತುದಾಲ ಇಜ್ಜವು ಬೇಯ್ಯರೆ ನಾನು ಗ್ಯಾಸ್ ಫಾಸ್ಟ್ ದೀದು ಒಂತೆ ಪೊರ್ತು ಬೇಯ್ಯರೆ ದೀಕ ಒಂಜಿ 5 ನಿಮಿಷ ಬೊಕ್ಕ 5 ನಿಮಿಷದಕ್ಕ ಬಾಯಿದೆತ್ತು ತೂಕ ಇತ್ತೆ ಚಿಕನ್ ಬೇಯ್ತಿನೇಟ ನಮಕೊಂಜಿ ಬೇಲೆ ಉಂಡು ಚಿಕನ್ ಬೇಯ್ತಿನೇಟ ನಮ್ಮ ಈ ತಾರೈ ಪೊತ್ತೊನೋಡು ತಾರೈ ಪೆರೆದು ಸುರುಕೆ ದೀಲೆ ಎಂಚ ಪೆರೆಯೋಡು ಪಂಡ ತಾರೈ ಬರಿ ಬರಿ ಪೆರೆಂಡ ಮಲಮಲ್ಲ ಇಂಚ ಪೂ ಬೂರುಂಡು ನಮಕ್ ಇಲ್ಲೆಲ್ಲ ಪೂ ಆವಡು ಐತು ಇಂಚ ಸಪುರಸ ಪೂರ ಪೂವ ಓಡು ಇಂಚ ಓಕೆ ಸುರೂಕು ತಾರೈ ಪೆರೆದಿವೊನ್ಲೆ ಇತ್ತೆ ಈ ಚಿಕನ್ ಕೋರಿ ಬೇಯ್ತಿನೇಟ ನಮ್ಮ ಈ ತಾರಾಯಿನ ಎಡ್ಡೆ ಪೊತ್ತೊನುಗ ನಾನು ಅವು ಬೇಯ್ಯರೊಂಜಿ 5 ನಿಮಿಷ ಉಂಡತ್ತ ಅದ್ನೇಟ ನಮ್ಮ ಈ ತಾರಾಯಿನ ಡ್ರೈ ಫ್ರೈ ಮನ್ಪುಗ ಇತ್ತ ಮೂಲ್ಯನ ತಾರೈನ ಫ್ರೈ ಮಲ್ಪರೆ ಪಾಡಿಯೆ
ಒಂಜಿ ಪ್ಯಾನ್ಗ್ ಇತ್ತೆ ತಾರಾಯಿ ಮೂಲು ಎಡ್ಡೆ ಫ್ರೈ ಆವಡು ಫ್ರೈ ಫಾಸ್ಟ್ ದಿಯರೆ ಬಲ್ಲಿ ಬೋಡಾಂಡ ಚೂರು ಎಣ್ಣೆ ಬೇಸೊಪ್ಪು ಪಾರ್ದುಲ ಫ್ರೈ ಮನ್ಪೊಲಿ ಅತ್ತಂಡ ಇಂಚೆನೆ ಫ್ರೈಲ ಮಲ್ಪೊಲಿ ನಾನು ಇಂಚೆನೆ ಫ್ರೈ ಮಲ್ತೊಂದುಲ್ಲೆ ಬೇಸೊಪ್ಪು ಪೂರ ಬೇಯ್ಯರ ದಿನನೇ ಜಾಸ್ತಿ ಪಾರ್ದೆತ ಅಂಚದು ಇಜಿನ ಒಂಚೂರು ಎಣ್ಣೆ ನಮ್ಮ ಸುಕ್ಕ ಮನ್ಪುನಾಡು ಇಂಚ ತಾರಾಯಿ ಪೊದುಪ್ಪುವ ಒಂಜಿ ಚೂರು ನೀರುಳ್ಳಿ ಒಂಜಿ ಚೂರು ಬೇಸೊಪ್ಪುರ ಪಾರ್ದು ಅಂಚೆನೆಲ್ಲ ಫ್ರೈಲ ಮನ್ಪೊಲಿ ತಾರಾಯಿ ಡ್ರೈ ಆವಡು ತಾರಾಯಿ ಡ್ರೈ ಫ್ರೈ ಆವಡು ಇಂಚ ಎಣ್ಣೆ ಮಿತ್ತು ಬರೋಡು ಆತ್ನೇಟ ಫ್ರೈ ಆವಡು ಎಡ್ಡೆ ಪರಿಮಳ ಬರೋಡು ತಾರಾಯಿದ ಇಂಚ ಫ್ರೈ ಆವಡು ತುಲೇತ ಎಣ್ಣೆ ಬರೋದುಂಡು ತಾರಾಯಿದ ಪೇರ್ಪೋದು ಬೊಕಿಂಚ ಇಲ್ಲಿಯಕ್ ನಮ್ಮ ಪೆರೇನೆಟ್ ಇಂಚ ಇತ್ತು ಶೋಕುಡು ಬರ್ಪು ಮಲ್ಲ ಮಲ್ಲ ಪೂ ಪೆರೆಯಡ ಸುಕ್ಕ ತೊಂಜಿ ಎಡ್ಡೆ ಬರ್ಪುಜಿ ಮಲ್ಲ ಮಲ್ಲ ತಾರಾಯಿದ ಸಳ ತೋಜುಂಡು ಬೊಕ ಅವು ಅಗ್ಗಿನಾಗ ಒಂಥರ ಚಿಪ್ಪೆ ಚಿಪ್ಪೆಲ್ಲ ಕಾಪುನು ಐಕಿಂಚ ಎಲ್ಲಿಯ ಫ್ರೈ ಆವಡು ಎಲ್ಲಿಯ ಪೆರೆಯೋಡು ಎಡ್ಡೆ ಫ್ರೈ ಆವಡು ಓಕೆ ತಾರಾಯಿ ಎಡ್ಡೆ ಫ್ರೈ ಆಂಡ್ ನಾನು ಗ್ಯಾಸ್ ಆಫ್ ಮಲ್ತೆ ಮೂಲಿತ್ತೆ ಚಿಕನ್ ಬೇಯ್ತುಂಡ ತೂಕ ಚಿಕನ್ಲ ಬೇಯ್ತಿಲಕನೆ ತೋಜುಂಡು ಒಂಜಿ ತಿಂದು ತೂಕ ಬೇಯ್ದುಂಡ ಪಂದು ಚಿಕನ್ ಬೇಯ್ದುಂಡ ಪಂದು ತೂಪು ನೇಪಲ್ ಒಂಜಿ ಎಲುತ ಪೀಸ್ ತೆತ್ತು ತೂವೋಡು ಗಟ್ಟಿದ ಈ ಕಾರ್ದ ಬೊಕ್ಕ ಈ ರೆಕ್ಕೆ ಪುರ ಅಂಚಿನ ಪೀಸ್ ತೆತ್ತು ತೂವೋಡು ಈ ಎಲ್ಲಿಲ್ಯ ತಿಗಲದ ಎಲು ಪುರ ಅವು ಇಜಿಂಡಲ ಮೆದುವೆ ಪುಣ್ ಗಟ್ಟಿದ ಒಂಜಿ ಪೀಸ್ ಇಂಚಿನ ಪೀಸ್ ಒಂಜಿ ದೆತ್ತದು ತಿಂದು ತೂವೋಡು ಓಕೆತ್ತೆ ನಾನು ಚೆಕ್ ಮಲ್ತೆ ಎಡ್ಡೆ ಬೇಯ್ದುಂಡು ಅಂಚನೆ ನೀರ್ಲದಲ್ಲ ಜಾಸ್ತಿ ಇಜ್ಜಿ ನನ್ನ ಈ ತಾರಾಯಿನ ಪಾಡೋನ್ಗ ಇತ್ತ ಗ್ಯಾಸ್ ಸ್ಲೋ ದೀತಾನು ತಾರಾಯಿ ಪಾಡ್ನಾಗ ನಾನು ಸ್ಲೋಟೆ ಒಂದು ಡ್ರೈ ಆವಡು ಸುಕ್ಕ ಬರೋಡು ಸ್ಲೋಟ್ ಅಂತ ಬಾಯ್ದಿದ್ದು ನೆನೆ ಕೊದಿಪೆರೆ ಬೇಯ್ಯರೆ ಬಿಡೋಡು ದಾಯಪಂಡ ಈ ತಾರಾಯಿದ ಚೀಪೆ ಪೂರ ಪೋದು ಈ ಮಸಾಲದ ಖಾರ ಪುಳಿನ ಪೂರ ತಾರಾಯಿ ಒಯ್ತು ನೋಡಿ ರಪ್ಪ ರಪ್ಪ ನಮ್ಮ ಕೊದಿಪ್ಪಾಯಡ ಫಾಸ್ಟ್ ದಿದ್ದು ತಾರಾಯಿ ನಮಕ್ ಚಿಪೆ ಚಿಪೆ ಆಪುಂಡು ಐಕ ತಾರಾಯಿದ ಚೀಪೆ ಪೂರ ಪೋಡು ಬೊಕ್ಕೊಂಜಿ ದಾದ ಪಂಡ ಇಂಕ ಮ್ಯಾರಿನೇಟ್ ಮನ್ಪುನಾಗ ಒಂಜಿ ಮರತ್ತಂಡು ಒಂಚೂರು ಬೆಳ್ಳುಳ್ಳಿನ ಗುದುದು ಪಾಡ್ಲೆ ಆ ಮ್ಯಾರಿನೇಟ್ ಮನ್ಪುನಾಗ ಪಾಡ್ನಲ್ಲ ಆಪುಂಡು ಅತ್ತನ ನೀರುಳ್ಳಿ ಒಗ್ಗರ್ನೆ ದೀಪತ್ತ ಅಪಗ ಪಾಡ್ನಲ್ಲ ಆಪುಂಡು ಇಂಕ ಒಂಜಿ ಮರತ್ತಂಡು ಇದು ಇಂಚೆನೆ ಸ್ಲೋಟು ಬಾಯಿ ಮುಚ್ಚಿದು ಒಂದು 5 ನಿಮಿಷ ಅರೆಪು ಬೇಯ್ಯಾಡು ಓಕೆ ತಾನು ಗ್ಯಾಸ್ ಸ್ಲೋಟು ಮೂಲ 5 ನಿಮಿಷ ಬೇಯ್ಪಾಯ ತುಲೆ ಡ್ರೈ ಆತುಂಡು ಒಂಜಿ ವೇಳೆ ನಿಕ್ಕುಲು ಮಲ್ತಿನ ಡ್ರೈ ಆದಿಜ್ಜಿನ ಒಂತೆ ನೀರಿತ್ತಂಡ ಗ್ಯಾಸನ್ನು ಫಾಸ್ಟ್ ದಿದು ಒಂತೆ ಕೊಡ್ತು ಡ್ರೈ ಮನ್ಪುಲೆ ಎನ್ನ ಮೂಲು ಡ್ರೈ ಆತುಂಡು ಯಾನ್ ಗ್ಯಾಸ್ ಫಾಸ್ಟ್ ದಿದು ಆಜಾವುನ ಅಗತ್ಯ ಇಜ್ಜಿ ಓಕೆ ಇಡೆ ಗಾಂಡ್ ಚಿಕನ್ ಸುಕ್ಕ ನಾನು ಲಾಸ್ಟ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪುನು ಬಿರ್ಕಗ ಕೊತ್ತಂಬರಿ ಸೊಪ್ಪು ಬಿರ್ಕದು ಬಾಯ್ದಿದ್ದು ಗ್ಯಾಸನ್ನು ಆಫ್ ಮನ್ಪುಗ ಓಕೆ ಇತ್ತ ಕೊತ್ತಂಬರಿ ಸೊಪ್ಪುಲ ಪಾರ್ದು 5 ನಿಮಿಷ ಆಯ್ಬೊಕ್ಕ ಬಾಯ್ದೊಪ್ಪುಗ ಅವದಾಯ ಪಂಡ ಕೊತ್ತಂಬರಿ ಸೊಪ್ಪು ಪೂರ ಸಿಕೆಟ್ಟೆ ಬೇಯ್ಯಾಡು ಪಂದು ತುಲೆ ಈಸಿ ಆ್ಯಂಡ್ ಕ್ವಿಕ್ ಚಿಕನ್ ಸುಕ್ಕ ರೆಡಿ ಅಣ್ಣನ ಟೇಸ್ಟ್ ಮನ್ಪುಗ ಎಡ್ಡೆ ಘಮ ಪರಿಮಳ ಬರೊಂದುಂಡು ಬೊಕ ನಮ್ಮ ಈ ಮೊಸರು ಕೊಜಪ್ಪು ಪಾಡ್ನೆರ್ದು ಮಸ್ತ್ ಸಾಫ್ಟ್ ಆಪುಂಡು ಏನಿತ್ತೆ ನಿಕ್ಲೆಗ್ ಟೇಸ್ಟ್ ಪನ್ಪೆ ಓಕೆ ಕ್ವಿಕ್ ಆ್ಯಂಡ್ ಈಸಿ ರಪಕ್ಕ ಆಪುನ ಕೆಲವೇ ನಿಮಿಷಡ ಆಪುನ ಚಿಕನ್ ಸುಕ್ಕ ರೆಡಿ ಆಂಡ್ ಇಡೀ ಇಲ್ಲು ಗಮೆಸೊಂದುಂಡು ಆತ್ತೆಡ್ಡೆ ಪರಿಮಳ ಬರೊಂದುಂಡು ಓಕೆ ನಾನು ಟೇಸ್ಟ್ ಮನ್ಪುಗ ನಾನು ಟೇಸ್ಟ್ನ ಎಕ್ಸ್ಪ್ಲೇನ್ ಪನ್ಪೆ ತುಲೆ ಸ್ಪೂನುಡೆ ಏತು ಸಾಫ್ಟ್ ಅದು ಬರೊಂದುಂಡು ಅವು ನಮ್ಮ ಮೊಸರು ಪಾಡ್ನೆರ್ದು ತುಲೆ ಏತು ಶೋಕು ಬರೊಂದುಂಡು ಸುಕ್ಕದ ಗಸಿ ಕಿಂಚ ಡಿಪ್ ಮಂತದು ಎಂಕಿ ಚಿಕನ್ ಸುಕ್ಕ ತಿನ್ನಾಗ ಎಂಗಲ ಪೊಪ್ಪ ಎಲ್ಲಿ ಉಪ್ಪುನಾಗ ಎಂಕುಲು ಎಂಗಲ ಪೊಪ್ಪ ಒಂಜಿ ರೆಸ್ಟೋರೆಂಟ್ ಹಿಡ್ದು ಸುಕ್ಕಗನ ಉಂತಿರು ಸೇಮ್ ಅವೇ ಟೇಸ್ಟ್ ಎಂಕಿನ ಅವೇ ನೆನಪ ಒಂದುಂಡು ಎಕ್ಸಿಲೆಂಟ್ ಆತನ ಟೇಸ್ಟ್ ನಿಕ್ಕುಲು ಯಾನ್ ಪಂಡ ನಂಬೋಡ್ಚಿ ನಿಕುಲೇ ಮಂತುತುಲೆ ಬೊಕ್ಕ ಎಂಕ ಕಮೆಂಟೆಡ್ ಪನ್ಲೆ ಓಕೆ ಇನಿತ್ತ ಈ ಈಸಿ ಆ್ಯಂಡ್ ಕ್ವಿಕ್ ನಗ್ಯೋನುವೆ ಬಾಡಿತು ಒಂದು ಎಂಕ ಆಪುಜಿ ಯಾನ್ಲಾಯ್ತ ಟೇಸ್ಟ್ನ ಎಂಜಾಯ್ ಮನ್ಪುವೆ ಏನ ಸುತ್ತಮುತ್ತ ಇತ್ತಿನಕ್ಲೆ ಬಾಯಿ ನೀರು ಬರುವೆ ನೀವು
ಓಕೆ ಇನಿತೈ ಕ್ವಿಕ್ ಆ್ಯಂಡ್ ಈಸಿ ಚಿಕನ್ ಸುಕ್ಕ ಏರೆಗ್ಲ ಬ್ಯಾಚುಲರ್ಸ್ಗ್ಲ ಬೊಕ ಬಿಗಿನರ್ಸ್ಗ್ಲ ಪೂರೆರಿಗ್ಲ ಆಪುನಂಚಿನ ಟೇಸ್ಟಿ ಆ್ಯಂಡ್ ಈಸಿ ಚಿಕನ್ ಸುಕ್ಕ ರೆಡಿ ತುಲೆ ಇನಿತ ಈಸಿ ಆ್ಯಂಡ್ ಕ್ವಿಕ್ ಆ್ಯಂಡ್ ಅದೇ ಟೇಸ್ಟಿ ಚಿಕನ್ ಸುಕ್ಕ ನಿಕ್ಲೆ ಇಷ್ಟ ಆತುಂಡು ಪಂದೆನ್ನುವೆ ಯಾನ್ ನಿಕ್ಲೆ ತಿಕ್ಕುವೆ ನನ್ನ ರೆಸಿಪಿ ದೊಡ್ಡಿಗೆ ಆತ್ನೇಟ ಟೇಕ್ ಕೇರ್ ಬಾಯ್.